ದಾದ ತೂಪಿನಿ ಆಯನ ಮಾಸ್ ದೆಪ್ಲೆ ದಾದೆ ಭರತನ್ನ ಈರ್ ಇಂಚಿನ ಬೇಲೆ ಅನ್ಪುನ. ಅಂದ್, ಯಾನ್ ಕಲುವೆ, ಯಾನ್ ಪೊಯ್ಯೆದ ಲಾರಿಡ್ ಪೊಯ್ಯೆ ಅನ್ಲೋಡ್ ಮಲ್ಪುನ ಬೇಲೆನ್ ಮಲ್ತೊಂದಿತ್ತೆ. ಪೊಯ್ಯೆನೇ ಉಂತಾಯೆರ್. ಎಂಕ್ ಬೇಲೆ ಇಜ್ಜಂದಿಲೆಕ ಆಂಡ್. ಖರ್ಚಿಗ್ ಯಾವುಜಿ ಪಂಡುದು ರಾತ್ರೆಗ್ ಮಾರ್ಗದ ಬರಿತ ಗೂಡಂಗಡಿಡ್ ಕಬಾಬು ಬುಡಿಯೆರೆ ಪೋವೊಂದಿತ್ತೆ. ರಾತ್ರೆ ಪುಲ್ಯ ಆನಗ ಕಾರ್ಪೊರೇಷನ್ ದಕುಲು ಗೂಡುನೇ ತುಂಬುದು ಕೊನೆಯೆರ್. ಬಂಜಿದ ಪಡಿಕ್ ಫ್ಲೆಕ್ಸ್ ದ ಅಂಗಡಿಡ್ ಬೇಲೆಗ್ ಸೇರಿಯೆ. ಫ್ಲೆಕ್ಸ್ ಪಾಡೆರನೇ ಇಜ್ಜಿ ಪಂಡುದು ನಿಷೇಧ ಮಲ್ತೆರ್. ದನಿ ಅಂಗಡಿ ಬಂದ್ ಮಲ್ತೆರ್. ಬಂಗ ಆಂಡಲ ಮಲ್ಲೆಜ್ಜಿ ಪಂಡುದು ಕಲ್ಲುದ ಲಾರಿಡ್ ಕಲ್ಲು ಅನ್ಲೋಡ್ ಮಲ್ಪುನ ಬೇಲೆಗ್ ಸೇರಿಯೆ. ಗವರ್ಮೆಂಟ್ ದಕುಲು ಕಲ್ಲು ದೆಪ್ಪುನನೇ ಉಂತಾಯೆರ್. ಉಂದು ಮಾತ ಒವ್ಲ ಬೊರ್ಚಿ ಪಂಡುದು ಬ್ಯಾಂಕ್ ಡ್ದ್ 10 ಲಕ್ಷ ಸಾಲ ಮಲ್ತುದು ಸೌಂಡ್ ಸಿಸ್ಟಮ್ ದೆತೊಂಡೆ. ಸೌಂಡ್ ಪಾಡೆರನೇ ಇಜ್ಜಿ ಪಂಡುದು ನಿಷೇಧ ಮಲ್ತೆರ್. ಕಾಂಡೆ ಇಲ್ಲಡ್ದ್ ಪೋಯಿನಾಯೆ ಬಯ್ಯಗ್ ಬನ್ನಗ ದಾದಾಂಡಲ ಕನವೇ ಪಂಡುದು ಬೊಡೆದಿ ಜೋಕುಲು ಅಪ್ಪೆ ಅಮ್ಮೆ ಕಾತ್ ಕುಲ್ಲುವೆರ್. ಆಂಡ ಯಾನ್ ಇಲ್ಲಡೆ ಪೋನಗ ಪೋಪಿನಿ ಖಾಲಿ ಕೈಟ್. ಲಾಸ್ಟ್ ಗ್ ಎಂಕ್ ಒರೆದಿನಿ ರಡ್ಡ್ ಸಾದಿ ಮಾತ್ರ. ಒಂಜಿ ಏರೇರ್ನ ಇಲ್ಲಡ್ ಲಕ್ಕಾದ್ ಬದುಕೊಡು, ಕುಡೊಂಜಿ ನೇತ್ರಾವತಿ ಸಂಕೊಡ್ದು ಲಾಗಿದ್ ಸೈಯೊಡು. ಶ್ಯಾ, ಲಕ್ಲೆ ಭರತನ್ನ, ಎಂಕ್ಲ ತಪ್ಪಾನ್. ಆಡಳಿತ ವರ್ಗಗ್ ನಮ್ಮ ಜಿಲ್ಲೆ ಒಂಜಿ ಪ್ರಯೋಗ ಶಾಲೆ ಆತ್ಂಡ್. ಉಂದೆಕ್ ಬಲಿಯಾಪಿನಿ ಮಾತ್ರ ಜಿಲ್ಲೆದ ಬಡವೆರ್ ಬೊಕ ಮಧ್ಯಮ ವರ್ಗದ ಜನಕುಲು.